ನೀರು ಕೈ ದಿಜ್ಜಿ ಸರಿ ಹೆಂಗೆ ಮಾಡು ಎಣ್ಣೆ ಮಾಡ್ತೀನಿ ಜಾಸ್ತಿ ಅದು ಓಕೆ ಗಹನಿಗೆ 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 ಗಾನಿ ಏನು ಮುಂಚೆ ತಿನ್ನು ಮಾರಯ್ಯ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಭಾಳ ಸ್ವಾಗತ. ಗಂಟೆ ಆತನ 10:09. ಸೊ ಯಾರು ದೂರ ಬಿದ್ದಾಡ್ದೆ ಬಟ್ ಮಂಚ ಕಲ್ಲಿಗೆ ಬಿದ್ದಾಡ್ದೆ ದಾಯಕಿಂತ ಪಂತೆ. ಸೊ ಕೋಡೆ ಗಣೇಶ ಚತುರ್ಥಿ ಪರ್ವ ಪೂರ ಮುಗಿನ್ ಬಂಡ ಕೆಲವು ಕಡೆ ಇನಿ ವಿಸರ್ಜನೆ ಎಲ್ಲ ವಿಸರ್ಜನೆ ಬರುಂಡು 3 ದಿನ 5 ದಿನ ಬಂದು. ಸೊ ಎಂಕ್ಲೆಗವೆ ಚೌತಿ ಮುಗಿಬೇಕದಾಲೆಜ್ಜಿ ಬಂಡ ರಡೇ ದಿನ ಗೌರಿ ಪೂಜೆ ಎಲ್ಲ ಚೌತಿಲ್ಲ ಐಲೋಕದಾಲೆಜ್ಜಿ ಅಂಚ ಕೋಡೆ ಬರ್ಸನೆ ಇಡೀ ದಿನ. ಸೊ ಗಹನ ಕೋಡೆ ರಜೆ ಇರ್ತದೆ ಏನು ಸ್ಕೂಲ್ ಉಂಡು. ದಕ್ಷಿಣ ಕನ್ನಡ ಏನಿಲ್ಲ ರಜೆ ಕೊಡ್ತೇವೆ ಗೆಬಿತದಿಂದ ದೆತ್ತಂಡ ಭಾರಿ ತೊಂದರೆ. ಯಾನ್ ಕೂಡ ರೀಲ್ಸ್ಗೆ ಅದು ಗೆತ್ತೀನಿ ಅದು ಇತ್ತು ದಿಯೊಂದುಲ್ಲೆ ಪೋರುಂಡತೆ ಕಾಲಿಕೆ ಬಿಡು ಬಾರೆಡ್ಡೆ ಅದಕ್ಕೋಸ್ಕರ ನಾನು ಕಿವಿತ ದೀದು ತಿಕ್ಕುವೆ ಅವನು ಗುಬ್ಬಿ ತಿತ್ತತೆ. ಓಕೆ ನೀ ಶುಕ್ರವಾರ. ಸೊ ಕಾಣಡೆಂಚ ಜೋರು ಬರ್ಸ ಇತ್ತಲ್ಲಿ ಪತ್ತರೆ ಒಂಚೂರು ಪನಿ ಕಡಿಯಲ್ಲಿ ಅಂಚದ ಬಿದಾಡ್ದೆ ಮಂಚ ಕಲ್ಲಿಗೆ ದಯ ಪಂಡ ಪಾಪ ಗಹನ್ನ ಬಡ್ಡೆ ಇಂಕ ಎಂಕ್ಲಿ ಮಲ್ಪರೆ ಆಯ್ಜಿ ಕೇಕ್ ಕಟ್ಟಿಂಗ್ ಮಾತ್ರ ಮಲ್ದಿನಿ. ಸೊ ನಾನ್ ವೆಜ್ ಒಣಸಲ ಮಲ್ಪರೆ ಆತಿಜ್ಜಿ. ಸೊ ಅಂಚಾದಿನಿ ಯಾನ್ ಮಂಚ ಕಲ್ಲಿಗೆ ಮಟನ್ ಕನಾರೆ ಅಂತ ಬಿದಾಡ್ದೆ. ಏ ಪಲಂಚೆನೆ ಎಂಕ್ಲಿಗೆ ಪೇಮೆಂಟ್ ಪೂರ ಬಂದಾಗ ಎನ್ನ ಯೂಟ್ಯೂಬ್ ಪೇಮೆಂಟ್ ಪೂರ ಬಂದಾಗ ಒಂದು ಆ್ಯಪಿನ ಏನು ಗೊತ್ತಿಲ್ಲ ಕಮಿಟ್ಮೆಂಟ್ ಜಾಸ್ತಿ ಕಟ್ರೆಂಡು ನೆಟ್ ಕಟ್ರೆಂಡು ಈ ಸಲ ಓ ಕಮಿಟ್ಮೆಂಟ್ ಎಲ್ಲ ಬುರ್ಚೆಂಕ್ ಈ ಸಲ ಮಟನ್ ತಿನ್ನೋಡೆ ಬಂದು ಇದಾಡ್ತೀನಿ. ಏಪಲಂಚೆನೆ ಲೋನ್ ಕಟ್ರೆಂಡು ಕರೆಂಟ್ ಬಿಲ್ ಕಟ್ರೆ ಗ್ಯಾಸ್ ಖಾಲಿ ಹಾಕೊಂಡು ಅಂಚೆನೆ ಏಪಲಂಚೆನೆ ಪ್ರತಿಯೊಂದು ಸಲ ಪೇಮೆಂಟ್ ಬಂದಾಗಲ್ಲ ಆಸೆ ಪಡೊಂದು ಎಪ್ಪುಡು ಈ ಸಲ ಮಟನ್ ತಿನ್ನೋಡು ಈ ಸಲ ಮಟನ್ ತಿನ್ನೋಡೊಂದು. ಬಟ್ ಈ ಸಲ ನಾನು ಹಠ ಮಲ್ತದ್ದು ಈ ಸಲ ಮಟನ್ ತಿನ್ನೋಡೆ ಬಂದು ಬಿದಾಡ್ದೆ ಯಾನೆ ಕನೆಯರ ಮುಪ್ಪಿನಿ ಎಂಗ್ಲೆ ಮಲ್ಲ ಪ್ರಾಬ್ಲಮ್ ಬಂಡ ಮುಲ್ಪ ಓಲ್ಲ ಬೆಳ್ಮಂಡು ಮಟನ್ ಇಜ್ಜಿ. ಸೊ ಎಂಗ್ಳು ಮಂಚ ಕಲ್ಲಿಗೆ ಪೋಡು ಅಂಚೆ ಹಸ್ಬೆಂಡ್ ಕಾರ್ಲಾಗ ಹೋಗ್ತೇರು ಕಾರ್ಲಾಡ್ ಇಪ್ಪು ಬಟ್ ಆರು ಬಂಡೇರಿ ಈ ಮಂಚ ಕಲ್ಲು ಎಡ್ಡ ತಿಕ್ಕೊಂಡು ಮಂಚ ಕಲ್ಲಿಗೆ ಪೋಲ ಬಂದು ಅಂಚದು ಮಂಚ ಕಲ್ಲಿಗೆ ಬಿದ್ದಾಡ್ದೆ. ಅಂಚನೆ ಬಂದಾಗ ಲೇಟ್ ಆಫ್ ಬಂದು ರೈಸ್ ರೆಡಿ ಮಲ್ದೆ ಅಂಚನೆ ಕಜ್ಜಿಪುಂಡು ಕೋಡೆದ ಬಂಗುಡೆದ ಸಾರು ಮಾತ್ರ ಬಂಗುಡೆ ಭಾರಿ ಶೋಕಿತ್ತು ಅಂಚದು ಏಲೆ ಬಂಗುಡೆ ಇತ್ತೀನಿ ಬಂಗುಡೆ ಪೂರ ಖಾಲಿ. ಕೋಡೆ ಪಾಪ ಗಹನಗೆ ಬೀಚಿಗೆ ಹೋರೆ ಬಂದಿತ್ತಂಡು 28ಗೆ ಬೀಚಿಗೆ ಹೋಗಿ ಬಂದಿತ್ತ ಬರ್ಸ ಬಂಡ ಜೋರು ಬರ್ಸ ಅಂಚದು ಪೋರ್ಲ ಐಜ್ ಬೀಚಿಗೆ ಅಂಚದು ತೂಡು ಸಂಡೆ ಮಿನಿ ಪೋರ್ ಎತ್ತಂಡ ಪೋಡು ಯಾನಿತ್ತ ದೀಪದೀನ ಆತ ನನ್ನ ಹಸ್ಬೆಂಡಿಗೆ ದೀಪದಿಯರೆ ಅರೆಗೆ ಅಮೆ ಅಂಚದು ದೀಪದಿಯರಜ್ಜಿ ಅಂಚದು ಯಾನೆ ಇತ್ತೆ 10 ಒರಿಸಿದು ಬರೋ ದೀಪದೀನಿ. ಓಕೆ ಆಯ್ತಾ ಕೊಂಚ ಬ್ಯಾಂಕ್ಗೆ ಬೋರೆಂಡು ಪೋದು ಹೋಪಿನ ಹತ್ತು ಬತ್ತದ ಹೋಪಿನ ಅಂತ ಗೊತ್ತುಜಿ ಮೇರೆ ಕಾರ್ಲಡುಲ್ಲರತ್ತೆ ಅಂಚದು ತೂಕ ಏನ ಪ್ರಾಬ್ಲಮ್ ಬಂದ ಯಾನು ಸೀದಾ ಬೆಳ್ಮನ್ ಪೋಪೆ ಹಸ್ಬೆಂಡ್ ಇತ್ತಿರಂದ ಬ್ಯಾಂಕ್ಗೆ ಹೋಪೆ ಇಜ್ಜಿನ ಸೀದಾ ಮಂಚ ಕಲ್ಲಿಗೆ ಪೋಪೆ. ಪ್ರತಿಯೊಂದು ಮನುಷ್ಯರಾಗಲ್ಲ ಕಮಿಟ್ಮೆಂಟ್ ಇಪ್ಪುಂಡೆ. ಸೊ ಎಂಕಲ ಲೈಫ್ ಸುಮಾರು ಕಮಿಟ್ಮೆಂಟ್ ಉಂಡು ಲೈಫ್ ಉಡೊಂದತ್ತು ತಿಂಗೋಲ್ಗೂ ಕಮಿಟ್ಮೆಂಟ್ ಉಂಡು ಅಂಚಾದು. ಸೊ ಆ ಕಮಿಟ್ಮೆಂಟನ್ನು ಬರಿಟ್ಟು ತೀದು ಈ ಸಲ ಮಟನ್ ತಿನ್ನೋಡೆ ಬಂದು ಯಾನ್ ಮಂಚ ಕಲ್ಲು ಬಿದ್ದಾಡ್ದೆ ಎಂಗ್ಲೊಂಜಿ ಗುರ್ತದಾರಿತ್ತೇರು. ಸೊ ಆಕ್ಲೆಗೆ ಮಟನ್ ಶಾಪ್ದ ಪರಿಚಯ ಉಂಡು ಅಂಚಾದ ಅರಡ ಪಂದು ಮಟನನ್ನು ಮಲ್ಪಾರೆ ಪಂದಿತ್ತ. ಆರು ಪಂಡೇರಾ ಬೇರೆ ಆನೆದಾರೆ ಫ್ಯಾಟ್ ಬೇತನೆ ತಿಕ್ಕುಜಿ ಏತೈಕ್ ಅತ್ತು ಕೇನ್ಯಾನ್ ಏತ್ ಅತ್ತು ಕೇನ್ಯಾನ್ ಕೇನಿ 100 ರೂಪೀಸ್ ತಿಕ್ಕುನೆ ಮಂಚ ಕಲ್ಲಡು ಫ್ರೆಶ್ ಮಟನ್ ತಿಕ್ಕೊಂಡು ಅಪಗಪ್ಪಗನೆ ರೆಡಿ ಮಲ್ದಿನ ಮಟನ್
ಸೊ ಫೈನಲಿ ಎನ್ನ ಕೈಗೆ ಮಟನ್ ತಿಕ್ಕೊಂಡು ಸೊ ಬಸ್ಸು ಬೋಡಿಗೆ ಒಂದಿತ್ತನು ಕೈತಲ್ಲಿ ದೀತೆ ಸೀಟದ ಮೀನಾಂಡಲ 100 ರೂಪಾಯಿದ ಪೋಂಡಲ ಮಲ್ಲೇಜಿ ಎಂದು 100 ರೂಪಾಯಿದ ಮಟನ್ ಪೋಂಡ ಜೀವ ಪೋಪುಂಡು ಐಕೋಸ್ಕರ ಐಕೊಂಜಿ ಸೀಟಡ್ ಬರೀಟ್ ದೀತೆ ಯಾಂಕ್ ಹಸ್ಬೆಂಡ್ ತಿಕ್ಕೀರು ಕಾಸು ಪಾಡ್ದು ಬೊಕ್ಕ ಮುಲ್ಪ ಅರಿ ಒಂಜಿಗೆ ತೊನರಿತ್ತಾನೆ ಹಿಂಗೆ ಅರಿ ಖಾಲಿ ಆದಿತ್ತನು ಅರಿ ಖಾಲಿ ಆತಿಜಿ ಪೂರ ಖಾಲಿ ಆತಿಜಿ ಒಂಜಿ 2 ದಿನ ಇತ್ತಂಡು ಆಂಡ ನಮ್ಮ ಕೈಟ್ ಕಾಸು ಉರಿಯುಜಿ ಅಂಚದು ಯಾನ್ ಅರಿಲಗೆ ತೊಂಡೆ ಬೊಕ್ಕ ಇತ್ತೆ ದೆತ್ತೊನ್ನ ಬತ್ತೀನಿ ಬೊಕ್ಕ ಅಂಚೆನೆ ಒಂಜಿ 2 ದಿನ ಪೋಯಿ ಬೊಕ್ಕ ಕಾಸು ಖಾಲಿ ಅನ್ನಗ ಅಲ್ಲಿ ಮಸ್ತ್ ಬಂಗಾಪುಂಡ ಹಾಂ ಎನ್ನ ಮಟನ್ ಮಾತ್ರ ಉಂಡತ ಹಾಳಾಣ ಅಂದು ನೀರಿಗೆ ದಾದ ಬಣ್ಣು ಶೀ ಮಗ ಫ್ರಿಜ್ ಹಿಡಿದೀನಿ ಇತ್ತೆ ಮಲ್ಪುಜಿ ನನ್ನ ಬಯ್ಯ ಹೆಂಗೆ ಬಚ್ಚುಜ ಉಂಡ್ರೆ ಮೀನ್ದುಂಡು ಗಸಿ ಮೀನ್ದ ಗಸಿ ಉಂಡು ಬೊಕ್ಕೆ ನಾನು 3 ಪೀಸ್ ಕಬಾಬ್ಗೆ ತೊಂಡೆ ಖಾಲಿ ಸಾರುಪ್ಪು ನೈಟ್ ಉಂಟು ರೆಡ್ ಆಪುಜಿಂದು ಕಬಾಬ್ಗೆ ತೊಂಡೆ ಅಂಚ ಇನ್ನೊಂದು ಚೂರು ಬುಳಿಕಿರಿತ್ತನ್ ಮಾರೆ ಯಾನ್ ಕುಂಟರ್ದಿದ್ವೆ ಯಾನ್ ಈ ಬೆಳ್ಮನ್ ಅಲೆದಾಡು ನೆಕ್ ಯಾನ್ ಗ್ಯಾರಂಟಿ ಕುಂಟು ನುಂಗುದು ಮಾರೆ ಅರ್ಧ ಬಾಸಿ ಇನ್ನೊಂದು ಚೂರು ದೊಮ್ಮುಂಡು ನಾವೆಂತ ಕೂಡ ಒಂದು ಸೈಡ್ ಮೋಡ ತೋಜಿದ್ದು ಹೋಯ್ నేను ఫ్రిడ్జ్ ఇడ్దీదు మటన్ నేను బయ్యా మల్పును మటన్ పొడితిన సామాన్ల ಗೆತ್ತೊಂಡ್ಯಾರ ಓ ಎಂಕು ಕೊತ್ತಂಬರಿ ಸೊಪ್ಪುಲ ಕೊಜಪ್ಪುಲ ಬೋಡಿತ್ತನು ಒಂದು ನಿಮಿಷ ಒಡೆಗೆ ಗುಂತಾಯಿ ನೀರು ಅಡೆಗೆ ಶಾಂತಕನ ಅಂಗಡಿ ಪೋಯಾ ಇಜ್ಜಿ ಪೇಂಟ್ ಎಡಿ ಏನು ಗೊತ್ತುಂಡೆ ಯಾನ್ ಅವ್ಳಿಗೆ ಕೇಂಡೆ ಅವಳಿಜ್ಜಿಗೆ ಕೊಜಪ್ಪುಲ ಅಂದುಲ ಬೊಕ್ಕ ಓಲು ಅಲ್ಪ ಇಂಚಿ ಬರೋಡು ಯಾನ್ ಪೇಂಟ್ ಎಡಿಗೆ ತೊನ್ನೋಡು ಬಣ್ಣ ಅದಕ್ಕೋಸ್ಕರ ಮೇರ್ ಬನ್ನಿಟ್ಟ ಕಾತೀನಿ ಬಚ್ಚಿಂಡು ಮಾರಾರೆ ಸತ್ಯ ಅಂಚಿಂಚು ಬೋದೆ ಇಡೀ ಪೇಂಟ್ ತಿರ್ಗಿದೆ ಬಡಲ್ಲ ಅವನು ಕಾಂಡ್ ಹಿಡ್ದಿಜ್ಜ ದಾಲ ತಿಂತಿಜ್ಜಿ ಒಂಜಿ ಬೊಟ್ಟು ನೀರ್ಲಿಜ್ಜಿ ಬಾಯಿ ಬೇಗ ಬರ್ಪುಣತ ಬಂದು ಯಾನು ಹೋಟೆಲ್ ಚಾ ಬರ್ರೆ ಹೆಂಗೆ ಎಡ್ಡ ಆಯ್ತು ಸೀದಾ ಬತ್ತೆ ಹೋಟೆಲ್ ಚಾ ಬರ್ಪು ನಾನು ಮಧ್ಯಾಹ್ನ ಒಣಸ್ ಆತಂಡು ಫೋನಾಗನೆ ಅಲ್ದ್ರ ಬನ್ನಾಗನೆ ಬತ್ತೊಂದು ಜರ ಆಯ್ತಾನೆ ನಾನೇ ಈಗ ಚಾ ಬರ್ನಿ ಬಟ್ರಿತ್ತನೆ ವಿಷ್ ಮಲ್ತು ಬರೋಡು ಏರೇ ಓಕೆ ನಾನು ಸ್ವಲ್ಪ ರಂದೇಕನ ಅಂಗಡಿ ಹೇಮಕ್ಕನ ಸೈಡ್ ಅಂಗಡಿ ಕೊಜಪ್ಪುಲ ಕೊತ್ತಂಬರಿ ಸೊಪ್ಪುಲಗೆ ತೊಂದರೆ ಬರ್ತೇನೆ ಬಟ್ರಿಜ್ಜರ ವಿಶ್ ಮಲ್ತೆ ಬಲ್ಲೆ ಎಂಗ್ಳು ಪೋದ್ ಬರ್ತೀನಿ ನಾನಿಲ್ಲ ಸೀದಾ ಹಿಚ್ಚಿ ಯಾನವಳು ಬಂದು ಮಟನ್ ಗಂದೆ ಮೂಲೆ ಒರಿ ಉಂಟು ಫ್ರಿಜ್ ಇಡ್ದೀವಡೆ ಅರ್ಜೆಂಟ್ ಓಲ್ ವಿಶ್ ಇಜ್ಜೆ ಇರ್ತಾರೆ ಇರ್ಬಲ್ಲೆ ಎನ್ನ ಲೆಕ್ಕ ಹಾಂ ಬೈ ಯಾಮೂಲು ಐಟಮ್ಗೆ ತಂದ್ರೆ ಓಕೆ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಕೊತ್ತಂಬರಿ ಸೊಪ್ಪು ಒಂದು ತಿಕ್ಕಿಜ್ಜಿ ಕೊತ್ತಂಬರಿ ಸೊಪ್ಪು ಇಂಪಾರ್ಟೆಂಟ್ ಮಟನ್ ಅವೇ ತಿಕ್ಕಿಜ್ಜಿ ಅಲ್ಲೇ ಓಕೆ ಮಟನ್ ಪುಲೆ ಫಿಶ್ ಮಟನ್ ಅವಿ ಅಪ್ಪಗ ಮಲ್ತಿನ ಮಟನ್ ಆಯ್ನಾತ್ ಎಲ್ಲಿಯೇ ಪೀಸ್ ಪಾಡ್ರೆ ಪಂತೆ ಕೂಡ ಮಲಮಲ್ಲ ಮಲ್ದೇರು ಪೂರ ಇದ್ದಿದ್ದು ಯಾವ ಅಂದತೆ ಬಿ ಪೀಸ್ ಒಂದು ಏನು 100 ರೂಪಾಯಿದ ಫ್ಯಾಟ್ ಕಡ್ಪಾಯಿನಿ ಹೆಂಗೆ ಫ್ಯಾಟ್ ಇಷ್ಟಂದು ಫ್ಯಾಟ್ ಇಂಚಿನ ಫ್ಯಾಟ್ ಏನು ಫ್ಯಾಟ್ ಇಂಚತ್ತು ಮಲಮಲ್ಲ ಫ್ಯಾಟ್ ಬರ್ಪುಣು ಇಂಕ ಇಷ್ಟ ಆಲ ಇಂಚ ಅಂದು 5 ದಿಂಡ ಇಂಚ ಅವು ಒಂತ ಎಲ್ಲಿಗೆ ಒಂದು ಇನಿಕ್ ಸೇರ್ಸೋದು ಮಲ್ಕೊಂಡು ಅರ್ಧ ಕೆ ಜಿ ಇನಿಕ್ ಅರ್ಧ ಕೆ ಜಿ ಎಲ್ಲಿಗೆ ಮಟನ್ ಎಲ್ಲ ಸಾರು ಪೋಡು ತೂಡು ಏನಂದು ಎಲ್ಲ ಸಾರು ಎಲ್ಲ ಪೋಡುಂದುಂಡು ಪಂಡ ಕರೆಕ್ಟ್ ಪನ್ಪುಜ ಅನ್ ಪೋಪೆ ಅಂದದೆ ಪಂಡ ಎಲ್ಲ ಏನಾಗ ಚೇಂಜ್ ಆಗಿರಲ್ಲ ಯಾವು ಅಂಚ ಯಾನ್ ಪಂತಿಜ ಮಾಡ ಬರ್ಪೆ ಬಂದು ಸೊ ತೂಡು ಅರ್ಧ ಕೆ ಜಿ ಇನ್ನ ಮಟನ್ ಮಲ್ಪುನಿ ಯಾನು ಅರ್ಧ ಕೆ ಜಿಗೆ ಯಾನು ಒಂದು ಮಲ್ಪ ಏನು ಗೊತ್ತುಂಡೆ ಇನ್ನು ಯಾನು ರೈಸ್ ಮಲ್ತೊಂದಿಜ್ಜಿ ಮಧ್ಯಾಹ್ನದಕ್ಕ ರೈಸ್ ಯಾನು ಆಲ್ರೆಡಿ ಬೆಚ್ಚನೆ ಇಡಬಾರ್ದೆ ಕೋಡೆದ ಬಟ್ ಇನ್ನು ಬೈಯಾಗಿ ಯಾನು ಚಪಾತಿ ಮಲ್ತೊಂದುಲ್ಲೆ ಚಪಾತಿದ ಹಿಟ್ಟುಂಡ ಚಪಾತಿದ ಹಿಟ್ಟುಂಡು ಯಾವ ಇದು ಹಿಟ್ಟುಂಡು ಚಪಾತಿ ಮಲ್ಪೊಂದುಲ್ಲೆ ಚಪಾತಿಗೆ ಯಾನ ಗ್ರೇವಿ ಎಂಚ ಮಲ್ಪ ಶೇರ್ ಮಲ್ಪದ ಗೊತ್ತುಂಡೆ ಯಾನು ಅವೇನು ಇನ್ಸ್ಟಾಗ್ರಾಮ್ಡು ನಾಡ್ದು ಗೆತೊಂದಿನ ಒಂಜಿ ಮಟನ್ ಮಸಾಲ ಮಸ್ತ್ ಶೋಕ್ ತೂನಾಗ ಟೆಂಪ್ಟಿಂಗ್ ಉಂಡು ಮಲ್ತ ತೂನಾಗ ಗೊತ್ತಾವಡು ಬಟ್ ಈಸಿ ರೆಸಿಪಿ ಅವು ಅಂಚಾದ ಅವೇನು ಮಲ್ಪುಗ ಅಂದುಲ್ಲೆ
ಬೊಕ್ಕ ದಾಲೆಜಿ ಒಣಸ್ ಮಲ್ಪುಗ ಜೋರು ಬಡ ಆತನ ಎನ್ನ ಹಸ್ಬೆಂಡ್ ಪಾಪ ಅವಳು ಕಾಂಡೆ ಸರ್ಪುಡ್ ಬಾಡ್ದೆ ಕಾಕಿ ನಾ ಇನ್ನು ತೂಯರ್ ಹೋಗ್ತೀರ ಇಂಚ ಆತನಂದು ಯಾವ ಬಾಂಡೆ ಎರಡು ಕುರ್ಕುದು ಬಾಡ್ಲೆ ಅಂತ ಪಾಪ ಪೋಯಿರು ಓಕೆ ಏನು ಬಲಸ್ವೆ ಪಾಪ ಆತನೇಟ ಜೋರು ಬಡ ಆತನ ಎಂಕ್ಲ ಬಡ ಆತನ ಅರೆಗ್ಲ ಬಡ ಆತನ ಓಕೆ ಕಬಾಬ್ ಬ್ಯಾಗ್ ಹಿಡ್ದು ಮೇಟ್ ಹಾಕಿ ಇದು నీకు పనిపిని ಎಲ್ಲ ಹಸ್ಬೆಂಡ್ ತೊಲೆ ಟಿವಿ ಎಂಕ್ಲ ಹಾಳಾದ ಸಮಯ ಇತ್ತಾನ ಅದಕ್ಕೆ ನೆರ್ಪಿನಿ ಯಾರು ಪಕ್ಕ ಇನ್ನು ಮಲ್ಪುಜೀರು ಮಲ್ಪುಗ ಅದೇ ಟಿವಿ ಮೊಬೈಲ್ ತಪ್ಪಿನ ಟಿವಿ ಮೊಬೈಲ್ ಏನು ಎಂಕ್ ಉಂಡತ ಇಂಚ ಒಣಸ್ಪುರ ಮಲ್ಪನಾಗ ಟಿವಿ ಎಂಕ್ ಜಾಸ್ತಿ ಅಭ್ಯಾಸ ಟಿವಿ ಎಂಕ್ ಬೋರ್ ಹಾಕೊಂಡು ಆ ಮೊಬೈಲ್ ದೂಪುಜಿ ಒಣಸ್ ಮಲ್ಪನ ಟಿವಿ ತೂನಾಗ ಐಟಿ ಎಡ್ಡೆ ಹಾಕೊಂಡು ಟಿವಿ ತೂವರೆ ಆ ಟೈಮ್ ಒಣಸ್ತಾ ಟೈಮ್ ನಂಗೆ ಬೀಜಂಗಿಲ್ಲ ಟಿವಿ ಏಪ ಬರ್ಪನ ಕೋಡೆಲ್ಲ ಬಂಡೆ ನಾನು ಫೋನ್ ಮಂತ್ಲೇ ಇನಿ ಅಣ್ಣ ಬರುವ ಅವು ಸರಿ ಇತ್ತು ನೀರೇ ಇದ್ದೆತ್ತಿ ನಾವು ಲಗಡಿ ಮಾತು ಕಮೆಂಟ್ ಬೈದನೆ ಇಂಕ ಮಾತೇನ ಟಿವಿ ಅಂಚೆನಿಗೆ ಮರ್ಯಾದ ಗೊತ್ತುಂಡ ಅಂಚೆನ ಸರಿ ಆತೋಡೆ ಸರಿ ಆಪು ಮುರಡಿ ಹಾಳು ಮಾಡ್ತೀನ ದುಮ್ನ ನೀರಿಗೆ ಒರ್ಮಾರೆ ಮಟ್ಟ ಪಿಕ್ಚರ್ ಗುದ್ದಿದ್ದಾರೆ ಅಪ್ಪಲೊಂದು ಇಂಚಿನ ಪಿಕ್ಚರ್ ಬ್ಲರ್ ಇತ್ತು ಈಜಿ ಸರಿ ಇತ್ತು ಬ್ಲರ್ ಇತ್ತು ನಾನು ಪನ್ಪೆ ಸರಿ ಇತ್ತು ತೂಕ ಇತ್ತೆ ಮುಗಿಪೋಯ ಒಣಸ್ ಮನ್ಬುಗ ಒಣಸ್ ಮನ್ಬುಗ ಓಕೆ ಗಂಟೆ ಆತ ನಾಲ್ ಒಂಜಿ ಮೈಟ್ ಚಾದಿ ಒಂದುಲ್ಲ ಒಂಜಿ ಮೈಟ್ ಮುಲ್ಪ ಕಾಫಿದು ಒಂದುಲ್ಲ ಕಾಫಿದಿ ಒಂದುಲ್ಲ ಒಂದು ಕಾಫಿ ಹಸ್ಬೆಂಡ್ಗೆ ಚಾ ಎಂಕಲಗ ಹನಂಗಿಲ್ಲ ಚಾಕ ಹಸ್ಬೆಂಡ್ ಪಪ್ಸ್ ಪತ್ತೊಂಬತ್ತು ಬಂಡೇರು ಅಂಚ ಬರ್ಸ ಯಾನ್ ಲೆತ್ತೊಂಪೋರೆ ಪೂಯ್ಜಿಗ ನಾನು ಯಾನ್ ಲೆತ್ತೊಂದು ಪೋಂಡು ಉಂಡತೆ ಇಲ್ಲಿ ಲೆತ್ತೊಂಬರ್ರೆ ಪೋಂಡ ನಾನೇ ಒಂದೇ ಬರ್ಪೆ ಎಂತ ತೆಮ್ಮ ಶುರುವಾತನ ಇದಕ್ಕೋಸ್ಕರ ಆನೆಲ್ಲ ಬರ್ಪೆ ಬಂಡೇರು ಅಂಚಂಗೆ ಬೆಳ್ಳುಳ್ಳಿಲ ಬೋಡಿತ್ತಂಡು ಹಿಂಗೆ ಮಟನ್ ಕನನಾಗ ಬೆಳ್ಳುಳ್ಳಿದ ನೆನಪೇ ಇಜ್ಜಿ ಬೆಳ್ಳುಳ್ಳಿ ಒಂಚೂರು ಖಾಲಿ ಆತಂಡು ಪಕ್ಕ ಇಲ್ಲಿ ಹಿಂಗೆ ಕಂಡೆ ಪೂನು ಅವು ಪಂಡ ಸಪ್ರದ ಅವು ಎಡ್ಡೆ ಆಪೇಜಿ ಪಾಡ್ರೆ ಚೂರು ಮಲ್ಲ ಕಂಡೆ ಕಲ್ಲೇನು ಪಂಡೆ ಅಂಚ ಅದು ಅವೆಲ್ಲ ಪತ್ತೊಂಬರ್ಪೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಇಜ್ಜಣ್ಣತಿ ಕೊತ್ತಂಬರಿ ಸೊಪ್ಪು ಉಂಡ ಇಜ್ಜ ತೂಪೆ ಬಂಡೇರು ಇತ್ತೆ ಓಲ್ ಹೆಚ್ಚಿ ಕೊತ್ತಂಬರಿ ಸೊಪ್ಪು ಅಂಚ ಆಯ್ಲೆ ತಂದು ಬಂದಾಗಲ್ಲ ಒಂದು ಐಟಮ್ ಎಲ್ಲ ಬರ್ಕೊಂಡತೆ ಹೊರನೆ ಬಂದು ಬಿಡಿಯ ಬಯ್ಯ ರಾತ್ರಿ ಬಂದಾಗ ಲೇಟ್ ಆಗುಂಗೆ ಯಾರು ಅಂಚ ಅಂಚನೆ ನೀನು ಬಯ್ಯಾಗ ಚಪಾತಿಗೆ ಹಿಟ್ಟಿರ್ಲ ರೆಡಿ ಮಲ್ತೀಯ ಹಿಟ್ಟು ಪೂರ ರೆಡಿ ಮಲ್ತದೀಯ ಸಾಫ್ಟ್ ಆತಂದ್ರೆ ಬೊಕ್ಕ ಮಲ್ತದ್ದು ಫ್ರಿಜ್ ಇರ್ದಿಂದ ಲಾಟರ್ ಅಂತಾರೆ ಈಸಿ ಆಪು ಎಂಕ್ ಬೊಕ್ಕ ಬಾಕಿ ತಕ್ಲೆ ಗೊತ್ತುಚಿ ಎಂಕ್ ಒಂಥರ ಈಸಿ ಆಪುಂಡು ದಾಪ ನಾವು ಗಟ್ಟಿ ಆದಿಪ್ಪುಡು ಬೊಕ್ಕ ಲಾಟ್ರ ಎಲ್ಲ ಈಸಿ ಆಪುನ ಇದಕ್ಕೋಸ್ಕರ ನನ್ನ ಮಟನ್ ದೆಕ್ಕದಾವಡು ಮಟನ್ ದೆಕ್ಕದ ಏನು ಮ್ಯಾರಿನೇಷನ್ ಮಲ್ತದಿಯೋಡು ಮ್ಯಾರಿನೇಷನ್ ಮಲ್ತದಿಯಾನು ಚಾಪುರ ಪರ್ದ ಮ್ಯಾರಿನೇಷನ್ ಮಲ್ಪೆ ದಯಪಂಡ ಅವು ಸುಮಾರು ಕೊಡ್ತು ಮ್ಯಾರಿನೇಷನ್ ಆಂಡ ಲಾಯ್ಕ್ ಹಾಕೊಂಡು ಹೋಯ್ತೋನುಂಡು ಒಂದು ಪುರ ಹೋಗುತ್ತಂಡೆ ಮಸಾಲಾನ ಇದಕ್ಕೋಸ್ಕರ ಬೊಕ್ಕ ಮಲ್ಪುನೆ ಆನ್ ಇತ್ತೊಂಜಿ 4:15 ಏನು ಮ್ಯಾರಿನೇಷನ್ ಮಲ್ಪೆರೆ ದಿಯಂಡ ಬೊಕ್ಕ ಒಂಜಿ ಆಯ್ನ ಆಜರೇಕ್ ಮಲ್ಪುನು ರೆಡಿ ಓಕೆ ತೂಕ ಹಿತ್ತೆ ಬರ್ಪೇರು ಸೊ ಟೈಮ್ ಆಂಡು ಬರ್ಪಿನ ಎಂತ ಅದೃಷ್ಟ ಮನೆ ಬಾಗಿಲಿಗೆ ಬಂತು ಗಾಡಿ ಎಲ್ಲ ಏರೆಗೆ ಕೊತ್ತಂಬರಿ ಸೊಪ್ಪು ತಿಕ್ಕಣ ಪೋ ನಡ್ತಂದು ಗೊತ್ತುಂಡ ಎಂಕ್ಲೆಗೆ ಅಪ್ಪೆಮ್ಮೆ ಬೈದಿನಿ ಇಜ್ಜಿ ಇದ ಮುಟ್ಟ ಬೈದೇರು ಶಾಲೆ ಒನ್ನಾಗ ಇತ್ತ ಪೋಯರಲ್ಲ ಗಾಡಿ ಪಿರ ಬನ್ನಾಗಲ್ಲ ಗಾಡಿ ಅತ್ತಾಗ ಹನ ಏನನ್ ವಾಟ್ ಹ್ಯಾಪೆಂಡ್ ಬಿರೇಲ್ ಏನಾಯ್ನಿ ಏನಾಯ್ನಿ ಏನಾಯ್ನಿಯಾ ಬೊಕ್ಕ ಮರಾಯರಾ ರೀಜನ್ ಕೊರಿಯರಾ ಇಜ್ಜಿ ಏಪ ಎಕ್ಸಾಮ್ ಪಂಡೇರಾ ಎಕ್ಸಾಮ್ half day trip ರಿಯಲಿ book 5th book 6th ಓ ಅಂದ ಎಲ್ಲ ರಜೆ ಇಜ್ಜಾ ನಿಕ್ಲೆಗೆ ಭಯ ಮಧ್ಯಾಹ್ನ ಬರೆ ಸ್ಕೂಲ್ ಹಂಚ್ ಬುಚ್ಚಿ ಬುರ್ಚಾ ಓ ಗಾನದ ರಜೆಗೆಲ್ಲೆ
ಪಪ್ಸ್ ಬಂತು ಕೈ ಕರ್ ಮುಂದೆ ದೇಖಲೆ ಐ ಡಿ ಗೆಪ್ಲೆ ಐ ಡಿ ಬೆಲ್ಟ್ ಗೆಪ್ಲೆ ವಾ ಅರಿವೆ ಗುರು ಓದದಾನ ದೇ ಎಕ್ಸಾಮ್ ಅಲ್ದೇರಾ ಎಂಗ್ಲೆ ಪಂತಿ ನಿಜ ಅಂದ ಓದುದು ನಿಜತ ಬರತಿ ಜರಿ ದಾಲ ಬರತ್ತೆ ಏತ್ ರೈಟ್ ರನ್ ಒಂಜಿ ರೈಟಾ ಪೂರ ರಾಂಗ ಶಕ್ ಓದುದು ನಿಜತ ಏನೇ ಎಂಚ ರಾಂಗ್ ಎಂಚ ಎಕ್ಸಾಮ್ ಅಂತೆ ಜರ ಇಂಗ್ಲೀಷ್ ಬಲ್ದೇರಾ ಓ ಡಿಕ್ಟೇಷನ್ ಹಾಂ ಏತ್ ರಿಯಲಿ ವೆರಿ ಗುಡ್ ಸೀಟಿ ತೋಜಿ ಬಲ್ಲಿ ಸೀಟಿ ಖಾಲಿ ಕನ್ನಡ ಮಾತ್ರ ಕೈಕರ್ ಮಂದಕ್ಕೆನಾ बोल देखिए ಕೈ देखिए मन देखिए कहीं देखो तो मुझे लगता था भाई ಬೊಚ್ಚಿ ಅಕ್ಕಡೆ ಕಾರ್ ದೇಖದ್ ಬಲಪು ವಾವ್ ಪೋ ದೇಖದ್ ಬಲಪು ಗೊಬ್ಬುದೆ ನೆಂಜಿ ಇತ್ತು ದೇಖದ್ ಬಲಪು ನೀರು ಬಾಡ್ದು ಬಲ ಕಾರ್ ಪೋ ಪಿದೆ ಪೋ ನೀರು ಬಾಡ್ದು ಬಲಪು ದಾದಂಡು ಏನುಂಡು ದಾದಂಡು ಒಲ್ತಾಯಿ ಎಂದು ಬೇಕ್ರೆ ಈ ಮೂಸು ತೋಪಿ ನೀನು ನಾದನು ದಾದ ಬೆಗರ್ತಿ ಜೋಡಿ ಯಾರು ನೆತ್ತ ತೆತ್ತಿ ಮಾತ್ರ ತಿಂದ್ವಿ ಬೊಕ್ಕೆ ಏನು ಕೈ ತೆತ್ತಿ ಬಂದಾಯ್ತು ಆಗ 20 ರೂಪಾಯಿ ಮಾರೆ ಅರ್ಧ ತೆತ್ತಿಗೆ 4 ತೆತ್ತಿವರೆಗೂ ಮಲ್ಲನೆ ಮಾರಾಯ ಪೂರ್ಲ ಒಂಜೇಲಕ್ಕ ಮಲ್ಲ ಇಂಚಿನ ಮಲ್ಲ ಇಂಚಿನ ಮಲ್ಲ ನೆತ್ತಲ ಮಲ್ಲ ಕಿನ್ಯಾಗ ನಾಡುವ ಮಾರಾಯ ನಾನು ಒಂಜಿ ಬಾಲೆ ಅಂಡ ಬಾರಿ ಬಂದು ಪೆಟ್ರೋಲ್ ಜೋಕ್ಲಕ ಬಿರ್ಕುವರ್ ಅಯ್ಯೋ ಬೇಕಂತ ಪಪ್ಪು ಸಾಫ್ಟ್ ಆತ ಚಾಪತ್ತು ಕೋವಕ್ಕ ಚಾಪತ್ತು ಮಟನ್ ರೆಡಿ ಮಾಡ್ಕೊಡು ಈ ಹೋಮ್ವರ್ಕ್ ಮಾಡ್ಬಿಟ್ಟೆ ಲೋಕಲ್ ಹೋಮ್ವರ್ಕ್ ಒಂದು ಓ ಯಾಕೆ ಡಬ್ಲಿ ಬಾಡಿ 10 ಕಾಫಿ ಬುರುಂಡ ನಮಗೆ ಬರೆಯಲಿ ಚಪಾತಿ ಮಾಡ್ತಾರಂಡು ಚಪಾತಿ ಸ್ಪೆಷಲ್ ರೆಸಿಪಿ ಮಟನ್ ಜೊದ್ದು ಎಲ್ಲರೂ ಅಂಡರ್ ಏಪ ಇತ್ತ ಏಪ ಬನ್ನಿಯಾನ ಮಟನ್ದ ತಿನಿ ಬಂಡ ತಿನ್ನನು ಪೇಜಿ ಮಾರ್ಯಾರ ಬೊಕ್ಕ ಎಂಕಲೇನು ದೂರ ಮಾರೇದಿ ಪಂತಿ ನೆಚ್ಚಿ ಗೇಂದಿ ನೆಚ್ಚಿ ಯಾನುಡತ ಒಂಜಿ ಟೈಮುಡು ಎಂಕು ಪೂರಲಾ ನೆನಪಿತ್ತಲು ಇತ್ತ ಕೋಡೆ ಬಂದ ಇಲ್ಲಿ ಎಕ್ಕಡೆ ಬಂದ ಇಲ್ಲಿಗೆ ನೆನಪಿಜ್ಜಲ್ಲ ಇತ್ತೆ ಬನ್ನಿಯ ಪಂಡೆಗೆ ಮಟನ್ ಒಂದು ನೆನಪಿಜ್ಜಿ ಅಂದ ಹೋಗಿ ಚಾ ಪೂರ ಬರ್ತಿಕ್ಕು ಹೋಗಿ ಮಟನ್ ಪೂರ ರೆಡಿ ಅಂಡ ಯಾನು ನೆಕ್ ಪಾಡೊಂದಲ್ಲೇ ದಿಕ್ಕದ ಪೂರ ಕ್ಲೀನ್ ಮಲ್ತೆ ಓಕೆ ಸುರುಕ್ಕು ನಮ್ಮ ನಿಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಲ್ಲೇ ಐದು ಬೊಕ್ಕ ಉಪ್ಪು ಪಾಡೊಂದಲ್ಲೇ ರುಚಿಗೆ ತಕ್ಕ ಮತ್ತೆ ಮಂಜಲ್ ಆ್ಯಡ್ ಮಾಡ್ತಂದಲ್ಲೇ ಕೊರ್ಲೆ ಗಹನ್ ಪತ್ತೊಂದೆ ಪೂರ ಕುರ್ಮೆ ಗರಂ ಮಸಾಲ ಇತ್ತು ಆ್ಯಡ್ ಮಾಡ್ಕೊಡು ಒಕ್ಕ ಜೀರಾ ಪೌಡ್ರ್ ಒಕ್ಕ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಇದು 10 ರೂಪಾಯಿದ ಪ್ಯಾಕೆಟ್ ದಾಲ್ ಐಜಿ ಚೂರೆಪ್ಪುನು ಗಟ್ಟಿನು ಕೊರಿಯಾಂಡರ್ ಪೌಡರ್ ಓಕೆ ಒಂದೇನು ನೆಕ್ಕೊಂತೆ ಕೊಚ್ಚಪ್ಪಾಡು ಇಚ್ಚು ಗೊಜ್ಜಪ್ಲೆ ಬತ್ತನೇವಾ ಮುಂಗಟ್ಟಿ ಬತ್ತನು ಏನು ಮಾತೆಲ್ಲ ನಾ ಈ ಕಡೆ ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಾಡ್ಕೊಂಡು ಸೂಪರ್ ಆವು ಅಡ ನೀರನ್ನ ಸೂಪರ್ ಆವು ಆದಬ್ಬಾ ಈ ರೆಸಿಪಿಯನ್ನು ಇನ್ಸ್ಟಾಗ್ರಾಮ್ ತೂದು ಮಂತೊಂದುಲ್ಲೆ ಅಂದ್ ಮಗರ ಕೋಲ್ಡ್
ಕೊಂಡ್ಕೊಂಡುಂಡಾ ಕೋಲ್ಡ್ ಆಫ್ ಕೈ ಕೈ ಕೋಲ್ಡ್ ಆಫ್ ಮನ್ಪುಣ್ಣ కొంచెూరు ಗರಂ ಮಸಾಲ ಪೌಡಿ రెడ్ చిల్లీ పౌడర్లే ఆడ్ అది ಒಂಜೇ ನೆಕ್ ಖಾಲಿ ರೆಡ್ ಚಿಲ್ಲಿ 10 ರೂಪಾಯಿದ 10 ರೂಪಾಯಿ ಖಾಲಿ ಖಾಲಿ ಈಗೇನು ಮಸ್ತ್ ಪೊರ್ತು ದೀಪೇನು ಫ್ರಿಡ್ಜ್ ದೀಪ ಏನ ಬೇ ಇವೊಂಜಿ ಅವು ದಾದಾತನ್ ಏನಾತನ್ ಮೂರ್ದಿನ ಎಜ್ಜಿ ಏನ ಬುರ್ದಿಜಿ ಮಸಾಲ ಮಸಾಲ ಫ್ಯಾಟ್ಗೆ ಬುರ್ದಿಜಿ ಓಕೆ ಒಂದು ಯಾನು ಯಾವ ದೀಪೆ ಓಕೆ ವೈಟ್ ಫ್ರಿಡ್ಜ್ ಇಡು ಇತ್ತೆ ಅಂತಾರೆ ಬೊಕ್ಕ ಈ ಬರೆಯುಡು ಓದುದಾವಡು ಬೊಕ್ಕ ಓಕೆ ಫ್ರಿಡ್ಜ್ ಇಡ್ಬೇಕಾ ಫ್ರಿಡ್ಜ್ ಇಡ್ದಿದ್ದು ನಾನು ಸುಮಾರು ಬೇಳೆಣ್ಣು ಬೆಂದ್ರ ಸುಬಾಡೋಡು ಬೊಕ್ಕ ಉಪ್ಪು ಹಾಂ ಉಪ್ಪು ನುಪ್ಪಿಜ್ಜಿಯ ಚಪಾತಿನಿ ಓಕೆ ನಾನು ಬೊಕ್ಕ ತಿಕ್ಕೋಣ ಬೇಪರ್ ಇಜ್ಜ ಹಾಂ ಬೇಪರೆ ದಾದ ಬೇಪೆ ಚಪಾತಿ ಬೊಕ್ಕ ಯಾನ ಮಸಾಲ ರೆಡಿ ಮಲ್ತೊಂದುಲ್ಲೆ ನಿಕ್ ಸೊ ಒಂಜಿ ಮಸಾಲ ಗ್ರೀನ್ ಮಲ್ಪರೆಂಡು ಐಕೋಸ್ಕರ ತೆಯ್ಯಾನ್ ನಿಕ್ ಕುಕ್ಕರ್ಡೆ ದೀಪಿನಿ ಮಟನ್ ಬೇರೆ ಕುಕ್ಕರ್ಡೆ ದೀಪಿನ ಅದೇ ಐಕೋಸ್ಕರ ಏನು ಕುಕ್ಕರ್ಡೆ ಮಸಾಲ ಫ್ರೈ ಮಲ್ತೊಂದುಲ್ಲೆ ಅಂಚದೆ ಏನು ಆಯಿಲ್ ಪಾಡೊಂದುಲ್ಲೆ ಒಂದು ಕುಕ್ಕರ್ ಎಂಕ್ಲೊಂಜಿ ಎಡ್ಡೆ ಕುಕ್ಕರ್ ದಯಪಂಡ ಬೊಕ್ಕೊಂಜಿಂಡು ನಿಕ್ಲೆ ಯಾನ ತೊಚ್ಪದೆ ನಿಕ್ಲೆಗೆ ಅವು ಕುಕ್ಕರ್ ಏಪಲ ಅವು ಸಿಟಿ ಬರ್ಪಿನ ಗೊತ್ತೇ ಪೂಜಿ ಐಕೋಸ್ಕರ ಈ ಕುಕ್ಕರ್ ಯೂಸ್ ಮಾಡ್ತಂದಿಲ್ಲ ಕುಕ್ಕರ್ ಸಿಟಿ ಸರಿ ಬರ್ತಂಡ ಅವು ನಮಗೆ ಅಂದಾಜು ಆಗ್ಬಿಡುತ್ತೆ ಏತ್ ಸಿಟಿ ಬರ್ತನಂದು ಸೊ ಇದು ನಮ್ಮ ಫಸ್ಟ್ ನಮ್ಮ ನೀರುಳ್ಳಿ ಬೆಳ್ಳುಳ್ಳಿ ಬೊಕ್ಕ ಚೆಕ್ಕೆ ಒಂಜಿ ಕಂಡ್ರೆ ಮರ್ತುಕೊಂಡು ನೆಕ್ ಚೆಕ್ಕೆಲ್ಲ ಇರಲ್ಲ ಮಾದ್ರಪ್ಪುನು ಸೊಂಪು ಏಲಕ್ಕಿ ಪೂರ ಓಡು ಏಲಕ್ಕಿ ಈತ ನಮ್ಮ ಫ್ರೈ ಮಲ್ಪುಗ ಬೊಕ್ಕ ಬೀಜ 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 ಕಂದ ಬೀಜ ಎಲ್ಲ ತಂದೆಯನು ಬೀಜ ಪಾರ್ದು ನೀನು ಫ್ರೈ ಮಲ್ಪೋಡು ಈತೇನು ಗ್ರೀನ್ ಮಲ್ಪರೆ ಏನೊಂಜಿತೆ ನೋಡ ಬೀಜ ತಿನ್ನು ಇತ್ತೆ ಉಚ್ಚಿ ಬೊಕ್ಕ ಬೊಕ್ಕ ಫ್ರೈ ಫ್ರೈ ಮಾಡ್ತಾನ ಫ್ರೈ ಮಲ್ತೀಯ ನಾನಗನ ಓಕೆ ನಾನು ಸೈಡ್ ಹಿಡ್ದಿಪ್ಪೆ ಕುಕ್ಕರ್ ತಾನೆ ಬೆಚ್ಚಾತೀನಿ ಸ್ಲೋ ದೀತೀನಿ ಗ್ಯಾಸ್ ಫಸ್ಟ್ ನೀರು ಉಂಟುಂಟು ನಾನು ಬಾಡಿ ಚೆಕ್ಕೆ ಪಾಡು ಫಸ್ಟ್ ಉಂಟುಂಟು ಬೆಚ್ಚಾಡು ಕುಕ್ಕರ್ ಚೆಕ್ಕೆ ಪಾಡು ಚೆಕ್ಕೆಲ್ಲ ಅಂದಲ್ಲ ನೀರುಳ್ಳಿ ವೆಯ್ಟ್ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಫಸ್ಟ್ ನೀರುಳ್ಳಿ ಕರೆಕ್ಟ್ ಫ್ರೈ ಆವಡು ನಿಕ್ಕ ವೆಯ್ಟ್ ಪಾಡು ನೀರುಳ್ಳಿ ಒಂದು ಕಲರ್ ಒಂಚೂರು ಚೇಂಜ್ ಆಗೋದು ಬೈದಲ್ಲ ಇತ್ತು ನಮ್ಮ ಬೆಳ್ಳುಳ್ಳಿ ಪಾಡ್ದು ತುಕ ಬೆಳ್ಳುಳ್ಳಿ ಗಹನ ತೊಜ್ಪಲ್ಲಿ ಕೈ ಇಟ್ಟು ತೊಜ್ಕೋಡು ಎತ್ತು ತುಲೆ ಗಹನ ಕೈಟಿ ಇತ್ತು ಬೆಳ್ಳುಳ್ಳಿ ಪಾಡೋದಲ್ಲ ಪಾಡ ಬೀಜ ಪಾಡು ಬೀಜ ತುಲೆ ತುಕ ಬೀಜ ತೊಜ್ಕೊ ಬೀಜ ತುಲೆ ಇತ್ತು ಪಾಡು ಓಕೆ ಒಂದು ರೆಡಿ ಅಂಡ ಯಾನು ಗ್ಯಾಸ್ ಸ್ಲೋ ಮಲ್ತದ್ದು ನೇನೊಂಜಿ ಪ್ಲೇಟಿಗೆ ಪಾಡುವೆ ಏನು ಮತ್ತೆ ಸಪ್ರೇಟ್ ಆಗಿ ಯಾನು ಒಂಜಿ ಪ್ಲೇಟಿಗೆ ಪಾಡೋದಿಲ್ಲ ಕಡೆ ಅಂಡಲ್ ಬೋಡೆ ನೀರು ಜಾಸ್ತಿ ಏನಾದ ನೀರು ಜಾಸ್ತಿ ಅಡ ಚೀಪಾಕು ಚೀಪೆ ಮರಣಿದ ಚಿಲ್ಲಿ ಅಡ್ಡ ಹಾಕಿ ಯಾವ ನೆಟ್ಟು ಚೂರು ಒಯ್ತೇನೆ ಯಾವ ಇದು ಗ್ರೈಂಡ್ಗೆ ಪಚ್ಚಿ ಟೊಮೆಟೊ ಪಾಡ್ದು ಕಡೆ ಎರಡು ತುಳಿ ತೋರ್ತೆ ದಯಪಂಡ ಚೂರು ಆಯಿಲ್ ಕೊಡ್ಬಲ್ಲೆ ಅವು ಜಾಸ್ತಿ ಆಡೋದು ನಾನು ಹಿಂಗೆ ನೆಟ್ಟೆ ಬೇಯಾಡು ಚೂರು ಆಯಿಲ್ ಪಾಡ್ದು ನೀನು ತಿರ್ತಿತ್ತುಲಿ ಮಟನ್ನ ಮ್ಯಾರಿನೇಷನ್ ಬರೋ ಆದ ಶೋ ಕೊಡು ನೀನಿತ್ತೆ ಡೈರೆಕ್ಟ್ ನೆಕ್ ಮಾಡೋದಿಲ್ಲ ಒಂಚೂರು ನೀರು ಬಿಡಾಡು ಈಗ ಬಾಯ್ ಉಂಟು ಬಾಬಾ ನೆತ್ತ ಒಂಚೂರು ಬಾಯ್ ದೀಪೆ ಒಂಚೂರು ಅವು ಒಂದು ಆಡು ನೀರು ಬಿಡಾಡು ಇನ್ನೇನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಮಿಕ್ಸಿ ಜರ ಕಡೆಕ కొంచెం టొమాటో పట్టరండు టొమాటోని అన్నిక్కి పడుందిలే సో నేను
ಚೂರು ನೀರು ಪಾಡ್ದು ಗ್ರೈಂಡ್ ಪೇಸ್ಟ್ ಇಂಚ ರೆಡಿ ಅಂಡು ಅಕ್ಕಲ ಮಾತ್ರ ಪೇಸ್ಟ್ದ ಕಲರ್ ಚೇಂಜ್ ಇತ್ತು ನೋದು ಎನ್ನ ಇಂಚ ಕಲರ್ ಒತ್ತು ಮಾರೆ ತೂಕ ಓಕೆ ನೀರು ಬಿಡೋದನ್ನ ಈ ಪೇಸ್ಟ್ ನಾನು ಪಾಡುವೆ ಚಾಂಡ್ ಆ್ಯಕ್ಚುಲಿ ಬೊಲ್ದು ಆಂಡ್ ಸೊ ಯಾನಿಕ್ ಮಟನ್ ಮಸಾಲ ಪೊಡಿ ಪಾಡೊಂದುಲ್ಲೆ ನಾನು ಪೂರ ಪಾಡೆ ಮಟನ್ ಮಸಾಲದ ಪೊಡಿ ಇಂಚಿ 10 ರೂಪಾಯಿದ ಕಂದೆ ಪೂರ ಪಾಡಿಯೆ ಓಕೆ ಮಟನ್ ಮಸಾಲ ಇಂಚಕ್ಕೂ ಅನ್ನೋ ಎಂಕ್ ಕಲರ್ ಇಷ್ಟ ಆಯ್ತು ಸೊ ಅಂಚದೆ ನಾನು ಚೂರು ಮುಚ್ಚಿದೊಡಿ ಪಾಡಿಯೆ ಕಲರ್ ಬರ್ತದೆ ಅಂಚದೆ ನೀರು ಪಾಡ್ಗ ಯಾಕೆ ನಮಗೆ ಏತು ಗ್ರೇವಿ ಬಳಾಕ ನೀರು ಪಾಡ್ಗ ಓಕೆ ನೆಕ್ ಒಂಜಿ 4 ವಿಸಿಲ್ ಕೊರ್ಪೆ 4 ವಿಸಿಲ್ ಕೊರ್ದು ಬೇಪಾವೆ ಓಕೆ ಗಂಟೆ ಆಯ್ತದೆ 8:29 ನಮಗೆ ಕೊಂಚ ಮ್ಯಾಥ್ಸ್ ಕಲ್ಪಾದ ಸಾಕು ಬಿರಿದು ಬೂಡಿಟೇ ಊಟ ಬರ್ತಾರೆ ನಾಲಿಗೆ ಅಂಚ ಏನು ಮಟನ್ ದೀತೆ ಸೊ ಸಿಟಿ ದೇಜ್ಜಿ ಸಿಟಿ ಪೋಡು ತೂಕ ಹೆಂಚಾದ ನಾನು ಬರೀ ಮಲ್ಪ್ಲೆವು ನೆಕ್ ಮಾತ್ರ ಫುಲ್ಲು ಸರ್ಕಸ್ ನೋಡ್ತೇವೆ ನಾವೇ ಹಿಡಿಕೊಡ್ತಿದ್ದಾನೆ ಮಾರೆ ಯಾವ ನಮಗೆ ಗ್ರೇವಿ ಹಾಂ ಟೇಸ್ಟ್ ತೂತಿಜಿ ಬೊಕ್ಕ ಟೇಸ್ಟ್ ತೂಕ ಚೂರು ಕೈಕ್ ಬಾರ್ ತೂಕ ತುಜಿ ಹಸ್ಬೆಂಡ್ ಏನಾಯ್ತು ಏನಾಯ್ತು ಓಕೆ ಆತನ ಸಾಧಾರಣ ದೇ ಯೂಟ್ಯೂಬ್ ಬಿಡ್ತದ ಮಲ್ದಿನಿ ಯಾನು ನೆಕ್ ಉಂಡತ್ತೆ ಯಾನು ಈ ಟೈಪ್ಗೆ ಬರಿಯರೆ ಮಸ್ತ್ ಪ್ರಯತ್ನ ಬತ್ತೆ ಒಂಜಿ ಮಟನ್ದ ಒಂದು ಕಲದೆ ಬಟ್ ಯಾನು ಇತ್ತಿನಿಂದ ಮೂಲು ಇತ್ತಿನ ಒಂಜಿ ಮಟನ್ ಮಸಾಲದ ಪುಡಿ ಪಾಡ್ದೆ ಬೊಕ್ಕ ನಿಕ್ಲೆ ಎದುರೇ ಚಿಲ್ಲಿದ ಪೂರ ದೊರ್ತುದೆ ಆಂಡ ಅವಳ ಯಾಯ್ಜಿಂದು ಕುಡ್ಡೋರ ಚಿಲ್ಲಿದ ಪೌಡ್ರ್ ಪಾಡ್ದೆ ಆಲ್ರೆಡಿ ಯಾನು 4 ವಿಸಿಲ್ ದೇಯ್ದೆ ಪಿರ ತೂನಾಗ ಬೇಯ್ತು ಜಿಂದಾಂಡ್ ಕುಡ್ಡರ ಅಡ್ಡು 3 ವಿಸಿಲ್ ಪಾಡ್ದೆ ನೆಕ್ ಆತ ಸರ್ಕಸ್ ಮಲ್ತೆ ಒಂಜಿ ಮಟನ್ ಈಗ ಬರೋಡಣ್ಣ ಸೊ ಪನ್ಪಿನಿ ಕೆಲವು ಮಲ್ಪೆ ರೆಡ್ಡೆ ಬಟ್ ಅವು ಅಕಲು ಅಕಲ ಹ್ಯಾಂಡ್ ಸೀನ್ ತೋಚ್ಪೌಜೀರ್ ದಯಪಂಡ ಅವು ಎಡ್ಡೆ ಐಜಿಂಡ ಐಕ್ ಎಂಚಿನ ಪುರ ಪಾಡೋಲಿ ಬಂದು ತೋಚ್ಪೌಜೀರ್ ಅಂಚ ಯಾನ ತೋಚ್ಪೈಜೆ ಬೋಲು ಪಂಡ ಯಾನ್ ಅಕಲು ಮಲ್ತಿನೇನು ಪ್ರೊಸೆಸ್ ಮಲ್ತೆ ಬಟ್ ಅವು ಸರಿ ಆಯ್ತು ಬಂದು ಕುಡರ ಐಕೆ ಎಕ್ಸ್ಟ್ರಾ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ಯೆ ಓಕೆ ನಾನು ತುಲೆ ಚಪಾತಿ ತುಲೆ ಸ್ವಲ್ಪ ಹಿಟ್ಟು ಕೈಕ್ ರೆಡಿ ಆತನ ಕೈಕ್ ಅಂಟೊಂದು ಇಜ್ಜಿ ಸೊ ಇತ್ತೆ ಚಪಾತಿ ರೆಡಿ ಮಲ್ಪುಗ ಚಪಾತಿ ಒಂದು ಎಂಡ ಒಟ್ಟಿಡ ಸಾದಿ ಇಜ್ಜಿ ಗಂಟೆ 8:20 ಈನ ಕ್ಲರ್ ಬರೋಣ ಲೈಟ್ 8:20 ಸೊ ಇತ್ತೆ ನಿಕ್ ಮೂಜಿ ಜನ ಬಂಡ ಎಲ್ಲ ಹಸ್ಬೆಂಡ್ಲ ಬಟ್ ಎನ್ನ ಮಗೆ ಮನೋಡು ನಿಜ ಬರ್ಪೆ ಮಲ್ಪರೆ ಅಂಚದು ಚಪಾತಿ ಪೂರ ರೆಡಿ ಆದ ಬುಕ್ ಟೇಸ್ಟ್ ಮಲ್ಪನಾಗ ಏನು ತಿಕ್ವೆ ಓಕೆ ಇಲ್ಲ ಚಪಾತಿ ತುಲೆ ರೆಡಿ ಅಂಡ್ ಪದ್ರಾಡದ ಟೋಟಲ್ 12 ಚಪಾತಿ ಉಂಡು ಎಂಕುಲು ಅಡ್ಡಾಡ್ತೀನಿ ಬೊಕ್ಕ ಪೂರ ಕಂಡನಿಗೆ ಎಂಕ 100 ಬೊಕ್ಕ ಮುಂದು ಕುಕ್ಕರ್ಡ್ ಪಿದೈಕೊಂಡ್ರೆ ಬಂಗ ಆಪುಂಡು ಸೈಕೆ ಬಾನಲೆಗೆ ತಮಿಪ್ಪೆ ಗ್ಯಾಸ್ ಆಫ್ ಮಾಡ್ದಾರಕ್ಕ ಓಕೆ ಒಂದು ಫುಲ್ಲು ಗ್ರೇವಿ ಆತ ನಾವೇ
ಫುಲ್ಲು ಗ್ರೇವಿ ಆತನ ಪಂಡ ಗ್ರೇವಿ ಅತ್ತು ಗಸಿ ಗಸಿ ಪೂರ ಗಸಿ ಆಜಿತ್ತು ಚಪಾತಿಗೆ ಪಂತಿನ ಗ್ರೇವಿ ಸೊ ಓಕೆ ಪೋಯ್ನಮ್ಮ ಒಂದು ಪತ್ತೊಂಬಲೆ ಬುಡಿ ಬುಡ್ಚಿ ಬುಡ್ಚಿ ಮೇ ಹ್ಯಾಂಗೋನಪ್ಪೆ ಬುಡ್ಚಿ ಇರು ಒಂದು ಪತ್ತಲೆ ಮೂಲ ಕುಲ್ಗನ ಮೂಲ ಇದೆಯಾ ಅಪ್ಪು ನೀರು ಕನ್ಲೆ ಚಪಾತಿ ಆಲ್ರೆಡಿ ಕಂದೀತೇವೆ ಚಪಾತಿ ಅದ್ರಡ್ ಚಪಾತಿ ಆಯ್ತು ನಿಕ್ಕೆ ಒಂದು ಬಟ್ಟಲ್ ಕೂಡ ಹಾಂ ಏ ಹಾಂ ಅಯ್ಯೋ ದಾ ಆಪುಜಿ ಮಾರಾಯ ಮೇನೊಂದು ನೀರು ಕೈದಿದ್ದೀರಿ ಸರಿ ಹೆಂಗೆ ಮಾಡು ಎಣ್ಣೆ ಮಾಡ್ದೇನೆ ಜಾಸ್ತಿ ಆಯ್ತು ಓಕೆ ಗಹನಿಗೆ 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 ಗಾನಿ ಏನು ಒಂದು ಮುಂಚೆ ತಿನ್ನು ಮಾರಯ್ಯ ಟೇಸ್ಟ್ ತುಲಯ್ಯ ಮಟನ್ ತಿನ್ನೋಡ್ಬೇಕು ಏನು ಎಕಡೆ ತಿಂದಿ ಎಗಡ ಇಟ್ಟಿತ್ತು ಚೌಲಿ ಚೌಲಿ ಅಡ್ಡ ಇದೇ ಬಾಡ ಸೈಡ್ ನೆಕ್ ಬಾಡ ಸೈಡ್ ನೀನು ಪೂರ ಹೊರಗೆ ಬರ್ತೀನಿ ಸುಖತನ ಬಂಗಾರ ಟೇಸ್ಟ್ ಮನ್ಪ ನೋಡು ಹೆಂಗಾಗಿದೆ ಅಂತೇಳಿ ಡ್ಯಾಡಿ ಫ್ಯಾಟ್ ಬಿಲ್ಲೆ ಮಟನ್ ಮಾಡ್ಬಿಡ ನಂಚನೆ ಮಾಡಲ್ಲ ಅಂದು ಹೆಂಗೆ ನೆನಪಾಯ್ತು ಕಟ್ ಮಾಡ್ತಾರೆ ಹೆಂಗಿತ್ತೆ ಪುನಃ ಉರುವಾಗ ಇವು ಆ ಜನ ಟೇಸ್ಟ್ ಮಾಡ್ಬಾ ಮುರ್ಚಿ ಉರುವಾಗ ಇದು ಆಫ್ ಮಾಡಿ ಮಟನ್ ಕಡಿ ಕಡಿಯಿಂದ ಹಿಂಗೆ ಬ್ಲರ್ ಆ್ಯಪಿನ ಕಡಿ ಕಡಿ ಮಟನು ನಾನು ನೆನ್ಮ ಸಿಡಿಗುರಿಯೇ ಆನಲ ಬೇಂದಿಲ್ಲ ಕಣ್ಣು ಕೊಂಚ ಬೇಯ್ಪುಣ ಕೆಲವು ಮಟನ್ ಒಂದು ಪುಳಿನ ಬುಳೆದು ಇಂಚ ಕೆಲವ್ದು ಬೇಯ್ದು ಕೆಲವ್ದು ಮಾತ್ರ ಈರುಳ್ಳಿ ಟೇಸ್ಟ್ ಮಾಡಿ ಎಂಜಾದ ಇಜ್ಜಿ ಇರು ಮನಸ್ಸು ಹಿಡ್ಕೊಂಡು ಒಂದು ಇಜ್ಜಾರು ಸಾಧಾರಣ ಹೆಂಗ್ಲ ಆಯ್ತು ಓ ಉಪ್ಪೇನು ಪಾಡ್ನಿ ಕಡೆ ಚಪ್ಪೆತ್ತಲ್ಲ ಕಾಣಿ ಇರಾಗ ಏಪಲ್ ಉಪ್ಪು ಕಮ್ಮಿ ಉಪ್ಪು ಜಾಸ್ತಿಯಾ ಹೆಂಗೆ ಸರಿ ಉಂಟು ಹೆಂಗ್ಲ ಮತ್ತೆ ಓಕೆ ಒಣ ಸ್ವಲ್ಪ ನಾನು ಎಲ್ಲ ಬಾಯ್